ನಮಸ್ತೆ ವೀಕ್ಷಕರೇ, ಗುಡ್ ಈವ್ನಿಂಗ್ ಫ್ರಮ್ USA. ಯಾಮ್ ಪಾತ್ರದಲ್ಲಿ ನಿಗಲ ಮುಖದ ಕಾವ್ಯ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಗೌಜಿ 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 ವಾ ಗೌಜಿ ನಮ್ಮ ಉಡುಪಿ ಕುಡ್ಲನು ತೂಯರಿಗೆ ಪೊರ್ಲು ಅವೇ ಲೈಟಿಂಗ್ಸ್ ಇಡು ಮಾತಿರಲಿ ನವರಾತ್ರಿ ಹಬ್ಬದ ಶುಭಾಶಯ ಅಂಚನೆ ಒಂಜೆರಡು ದಿನದಿಂಚ ಒಂದು ಪಿಕ್ಚರ್ ನಮ್ಮ ಊರಡಾತ್ ಇಡೀ ಕರ್ನಾಟಕಡೆ ಜೋರ್ ಸುದ್ದಿ ಮಂತೊಂದುಂಡು ಓಪನ್ಲಿಗೆ ಕಾಂತಾರ ವೀಕ್ಷಕರೇ, ಆ ಶಬ್ದವೇ ಒಂದು ದಿನ ಉಂಡತೆ ಹಿಂಗೆ ನನಗೊಂದು ಎಂಚಿನಪ್ಪ ಮೂವಿ ದಪ್ಪುದರೆ ಮೂವಿ ಎಂಚಿನ ಟ್ರೇಲರ್ ತೋನಾಗ ಇಂಕ ಗೊತ್ತಾಂದಿಜ್ಜಿ ಎಂಚಿನ ಸ್ಟೋರಿ ಆದಿಪ್ಪು ಒಂದು ಅಂಚಾನ ಗೂಗಲ್ ಮಂತೆ ಕಾಂತಾರ ಪಂಡದಾದಂದು ಗೊತ್ತಾಣಿಂಕ್ ಒಂಚಿ ನಿಗೂಢವಾದ ಕಾಡು ಇದು ಯಾನಿಪ್ಪುನು ನಮ್ಮ ಕಡಲ್ದಂಚದ ಊರು ಅಮೇರಿಕಡು ಇದು ತೂಯರ ಸಿಕ್ಕುಣ ಇಜ್ಜ ಅಂದೆನ್ನನಾಗ ಸಿಕ್ಕೋನೋಡು ವೀಕ್ಷಕರೇ ಇನಿ ರಿಲೀಸ್ ಆತಿನಿ ಮೂಲು ಎಂಕುಲು ಆಫೀಸ್ ಮುಗಿದಿದೆ ಇನಿ ಬುಕ್ ಮಂದ ಟಿಕೆಟ್ಸ್ ಇನಿ ಪೋನಲ್ಲ ಎಂಕುಲು ಕಾಂತಾರ ಮೂವಿ ತೂಯರೆ. ಸೊ ದಾಯಿಗಪ್ಪ ಯಾನಿ ಈತ ಎಕ್ಸೈಟೆಡ್ ಉಲ್ಲೆ ಮಾದ ಮೂವಿಗ್ಲೆ ಯಾನಿ ಈತ ಎಕ್ಸೈಟೆಡ್ ಉಲ್ಲನ ಇಜ್ಜಿ. ಸೊ ವೀಕ್ಷಕರೇ ಒಂಜಿ ವಿಷಯ ಪನ್ನಡು ಯಾನೇ ಪೇಡೆ ಬರ್ತದೆ ನಮ್ಮ ಇದು ದೂರದ ಊರು ಅಮೆರಿಕಾಗ ನಮ್ಮ ಊರನ್ನು ನಮ್ಮ ಮನಸ್ಸಿಡದಿ ಒಂದು ಬರ್ತದೆ ಅಪ್ಪಗ ಮೂಲಿಂಕ್ ಇಂಚಿನ ಅವಕಾಶ ಸಿಕ್ಕನು ಬೇತೆ ಬೇತೆ ಜನಕ್ಕಲ್ ನಟು ಕಲ್ಪರೆ ಇತ್ತು ಫ್ರಾನ್ಸ್ ಅವಡು ಯುರೋಪ್ ಅವಡು US ಅವಡು ಮೆಕ್ಸಿಕೋ ಅವಡು ನೇಪಾಲ್ ಅವಡು ಮಸ್ತ್ ಕಡೆ ತಗೊಂಡು ಸಿಕ್ಕನಾಗ ಈ ಒಲ್ತಾಲ್ಗೆ ಏನಾಗ ಪನ್ನದ ಯಾನ ಉಡುಪಿ ಕುಡ್ಲ ಪನ್ಪುರ ಒಂಜಿ ಪ್ಲೇಸ್ ಇದ್ದು ಬೈತೇನೆ ಅಂಚ ನಮ್ಮ ಇಂಡಿಯಾದ ನಾರ್ತ್ ಇಂಡಿಯನ್ಸ್ ಕೆಲವರು ಇರ್ತಿರು ಯಾನಿದೆ ಮಂಗಳೂರು ಪನ್ನಾಗಲು ಮ್ಯಾಂಗ್ಳೂರು ಪನ್ನಾಗಲು ಬ್ಯಾಂಗ್ಳೂರು ಏಕೆ ಯಾಕೇನೋ ಇರ್ತಾರೆ ಈಗ ಯಾನ ಅತ್ತು ಮ್ಯಾಂಗ್ಳೂರು ಅಗಲೇನು ಪ್ರತಿ ಸಲ ಯಾನು ಸಮ ಮಂತೊಂದಿದೆ ದಾಯ್ಪಣ್ಣ ಇಂಕ ಆತ ಗರ್ವ ಆತ ಹೆಮ್ಮೆ ಯಾನ್ ಬತ್ತಿನ ಊರ್ದ ಮಿತ್ತು ದಾಯ್ಪಣ್ಣ ಆ ಮಂಡ್ಯದ ಋಣನೆ ಹಂಚೋಂಡು ವೀಕ್ಷಕರೇ ಅಂಚ ಆ ನಮ್ಮ ಆಚರಣೆದ ಬಗ್ಗೆ ನಮ್ಮ ನಂಬಿನ ದೈವದ ಬಗ್ಗೆ ಒಂಜಿ ಕೊಂಚಿತ್ತು ಲೋಪ ಬರಂದೆ ಒಂಜಿ ಚಿತ್ರೀಕರಣ ಮನ್ಪೊಡು ನಡ ಅವು ಒಂಜಿ ಸುಲಭದ ವಿಷಯನೇ ಆಯ್ತು ವೀಕ್ಷಕರೇ ಅವೇನಾರು ಮಂದಿರತ್ತೆ ತೆರೆಗೂ ಕಣ್ಪುನ ಪ್ರಯತ್ನ ಮಂದಿರತ್ತೆ ಅಂಚಾದು ನಮ್ಮ ಸಂಸ್ಕೃತಿ ಈತ ಜನಕ್ಕೆ ಗೊತ್ತಾಪಣತೆ ಆ ಒಂಜೆ ಇಂಕ ಉದ್ದೇಶ ಇಂಕ ಈತ ಖುಷಿ ವೇದನ ಕಾಂಡಿರ್ದು ಇಂಚ ಯಾಪ ಬೈ ಆಪುಣ ಅಂದ್ ಯಾನ್ ಕಾತಂದು ಕುಲ್ದೆ ಅಂಚ ಫೈನಲ್ ಇತ್ತು ಎಂಕುಲ್ ಪಿದರ್ದ. ಸೊ ಲೆಟ್ಸ್ ಗೋ. സത്യമൻപേ എനിക്ക് സത്യം എനിക്ക് വേർഡ്സ് ഇജ്ജിയ പണ ഇത്ര എനിക്ക് ഫുല്ലും ഇത് 12 ಗಂಟೆ ಅವೇ ರಾತ್ರಿ 11 ದಿವಸ ಹೋಗಿ എനിക്ക് ಎಂಚ ಪನ್ನೋಡು ಮೋಸ್ಟ್ಲಿ എനിക്ക് ಇಲ್ಲ ಹೋಗ್ಬಿಟ್ಟು എനിക്ക് എന്നോട് ಅದು ಭಾರಿ ಭಾರಿ ಇಷ್ಟ എനിക്ക് ಔಟ್ಸ್ಟ್ಯಾಂಡಿಂಗ್ ಅವೇ ಔಟ್ಸ್ಟ್ಯಾಂಡಿಂಗ್ ಶೆಟ್ರೆ ಈರಂತೋ ಆವಲ್ ವೀಕ್ಷಕರೇ ಇತ್ತು ಗಂಟೆ ಆತನು 1 ಗಂಟೆ 16 ನಿಮಿಷ ಮಧ್ಯರಾತ್ರಿ ಎಂಗುಲು 9-12 ಗಂಟೆದ ಶೋತುತ್ತ ಯೂಶಲಿ ದಾದ ಮನ್ಪಣ ಬತ್ತದು ಜಪ್ಪು ಎಲ್ಲ ಕಣೆಲ್ಲ ಕೊಡದೆ ಆಣ ಆ ಒಂದು ಇಜ್ಜಿ ಹಿಂಗೆ ದಾಯಪಣ್ಣ ನಿದ್ದೆ ಬರೋದು ಇಜ್ಜಿ ದಾಯಪಲ್ಲಿಗೆ ಕ್ಲೈಮ್ಯಾಕ್ಸ್. ಸೊ ಈ ಮೂವಿ ರಿವ್ಯೂಡು ಯಾನಿಗಲಿ ಸ್ಪಾಯ್ಲರ್ಸ್ ಕೊರಂದ ಯಾನ್ ಮನ್ಪೆ ಅಂಡ್ ಕ್ಲೈಮ್ಯಾಕ್ಸ್ ಬಗ್ಗೆ ನಿಗಲು ಆಲ್ರೆಡಿ ಕೇಂದಿಪ್ಪರ ಅವು ದಾದ ಅಂತ ಪನ್ನದ ಐತ ಬಗ್ಗೆ ಎಕ್ಸ್ಪ್ಲೇನ್ ಮನ್ಪೆ. ಕ್ಲೈಮ್ಯಾಕ್ಸ್ ಅವೇ ಔಟ್ಸ್ಟ್ಯಾಂಡಿಂಗ್. ರಿಷಬ್ ಶೆಟ್ರೆ ಇನ್ನ ಡೈರೆಕ್ಷನ್ ಇನ್ನ ಆಕ್ಟಿಂಗ್ ಇರಿಗೊಂಜಿ ಮಲ್ಲ ನಮಸ್ಕಾರ ಮಲ್ಲ ಸಾಷ್ಟಾಂಗ ನಮಸ್ಕಾರ ರಿಷಬ್ ಶೆಟ್ರೆ ಎಂಚಿನ ಮಂದರ್ ಅಣ್ಣ ಖಾಲಿ ಅರಗೆ ಪಂಡಿಯ ಒಂದು 5 ಬೈದಿನ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಆವೆ ಎಂಚಿನ ಮ್ಯೂಸಿಕ್ ಪಾಡ್ದಿರುತ್ತೆ ನಮ್ಮ ಒಂಜಿ ಬೀಟ್ಸ್ ಒಂಜಿ ಪಿಕ್ ಮಂತದ್ದು ಪಾಡ್ದಿರುತ್ತೆ. ದೈವದ ಬಗ್ಗೆ ಒಂಜಿ ಪನ್ನಗ ದೈವದ ಬಗ್ಗೆ ಒಂಜಿ ತೂನಗ ಮಾತ್ರ ಇಂಕ್ ಕಣ್ಣು ಜಿಂಜಿ ಗೊತ್ತಿಲ್ಲ ಕಾರಣ ಅಣ್ಣಯ್ಯನ ಲಾಸ್ಟ್ ಸೀನ್ಗೆ ರಿಯಾಕ್ಷನ್ ಹೆಂಗೆ ಕ್ಯೂರಿಯಾಸಿಟಿ ಇತ್ತು ನಾವೇ ಪೋನಗನೆ ಗೊತ್ತಿತ್ತು ನಂದು ಕ್ಲೈಮ್ಯಾಕ್ಸ್ ಭಾರಿ ಎಡ್ಡೆಗೆ ಅಂದ್ರೆ ಎಂಕೊಂಥರ ಶಾಕ್ ಇದೆ ಎಂಚಿನ ಆಪುಣು ಎಂಕದಾದ ರಿಯಾಕ್ಷನ್ ಬರೋನು ಏತೋ ಜನ ಬುಲ್ತೆರಿಗೆ ಏತೋ ಜನ ಲಕ್ಕದಂಥದ್ದು ಕ್ಲಾಪ್ಸ್ ಪಾಡಿರ್ಗಿ ನಾರ್ತ್ ಇಂಡಿಯನ್ಸ್ ತೂತಿನ ಗುಲಿಗೆ ನಮ್ಮ ಒಲ್ತಲ್ತು ಕುಡ್ಲ ಬೆಂಗಳೂರದ ತೂತಿನ ಗುಲಿಗೆ ಇದು ಯಾನ ಜನ ಮೂಡ್ದಲ್ಲ ಅದು ಹೆಂಗೆ ಎಂಚಿನ ರಿಯಾಕ್ಷನ್ ಬರೋನು ಹೆಂಗೆ ಮಸ್ತ್ ಕ್ಯೂರಿಯಾಸಿಟಿ ನೀವು ನಂಬುಚರಿ ಯಾನು ಫುಲ್ ಅಂಚನೆ ಕುಲೊಂದವೆ ದಾಲ ರಿಯಾಕ್ಷನ್ ಹಿಂಗೆ ಬರೋದಿಜ್ಜಿದಪ್ಪ ನಿಂಗೆ ಪ್ರಾಸೆಸ್ ಮನ್ಪರೆ ಅವನಿಜ್ಜಿ ಶಾಕ್ ಆಗಬೋದೆ ಆದ ಎಡ್ಡೆತ್ರ ಮೂವಿ ಎಂಕ್ ಬೊಕ್ಕ ಯಾನ್ ಯಾಪ ಆಲ್ದ ಶಾಕ್ ಇರ್ದೆ ಒಂಜಿ ಚೂರ್ಪಿದೆ ಬರ್ತದೆ ಯಾನ್ ಕ್ಯಾಮರಡೆ ಇಂಚಿನ ಪಂಡದ ಇಂಚ ವಾಪಸ್ ಬರ್ತದು ಇಲ್ಲಗ ಬರ್ತದೆ ನನ್ನ ಕಸಿನಿಗೆ ಒಂಚು ಕಾಲ್ ಬಂದಿತ್ತುಲೆ
ಅಪ್ಪಗೆ ಹಿಂಗ ಕಣ್ಣು ನೀರ್ ಬತ್ತೀನಿ ದಾಯಿ ನೀರ್ ಬತ್ತೀನಿ ಆಕ್ಟಿಂಗ್ ಎಂಚಿನ ಆಕ್ಟಿಂಗ್ ಮಂದಿ ರಿಷಬ್ ಶೆಟ್ಟಿ ಯಾನ್ ಸತ್ಯ ಬರೋದಲ್ಲೇ ಒಂದು ಬೆಸ್ಟ್ ಆಕ್ಟಿಂಗ್ ಯಾನ್ ಇದ ಮುಟ್ಟು ತೂತಿನ ಬೆಸ್ಟ್ ಕ್ಲೈಮ್ಯಾಕ್ಸ್ ಯಾನ್ ಮಸ್ ಮೂವಿ ತೂದಿಪ್ಪರೆ ಯಾವಂದು ನಿಗಲಾತ್ಲ ತೂದಿಪ್ಪೆ ಆಂಡ ಯಾನ್ ತೂತಿನ ಇಟ್ಟು ಉನ್ನೆಂಕ್ ಬೆಸ್ಟ್ ಕ್ಲೈಮ್ಯಾಕ್ಸ್ ಅವು ಏನ ಲಾಸ್ಟ್ ಸೀನ್ ಎನ್ನ ಕಣ್ಣೆದುರು ಇತ್ತೆಲ್ಲ ಉಂಡಾವೆ ಅವು ಪೋರೆ ಸಾಧ್ಯನೇ ಇಜ್ಜಿ ಒಂದು ಪ್ರತಿ ವರ್ಷ ಕರಿನಲ್ಲೊಂದು ನೆನಪೊರು ನಂಚಿನ ಮೂವಿ ಒಂದು. ಸೊ ಒಂದೆನ್ನ ಪ್ರಥಮ ರಿವ್ಯೂ ಎನ್ನ ಕ್ಲೈಮ್ಯಾಕ್ಸ್ ಬಗ್ಗೆ. ಸೆಕೆಂಡ್ ಒನ್ ಪನ್ನಡ ಅಂಡ ಖಾಲಿ ರಿಷಬ್ ಶೆಟ್ಟಿ ಪಂಡ ಆಂಡ ಆಕ್ಟಿಂಗ್ ಆರ್ ಮಂದಿರ್ ಅನ್ನ ಆಕ್ಟಿಂಗ್ ಎಕ್ಸಲೆಂಟ್ ಆಯ್ತ ಬಗ್ಗೆ ಪಾತ್ರನೇ ಇಜ್ಜಿ ಅಂಡ್ ಅದನ್ನ ಒಟ್ಟಿಗೆನೆ ನಮ್ಮ ಅಚ್ಚುತಣ್ಣ ಮಂದಿರತೆ ಆರೊಂಜಿ ಜಮೀನ್ದಾರನ ಒಂಜಿ ಮಂದಿರ ರೋಲ್ ನಾವೇ ಎಂಗೇನು ಜಾರಿನ್ ಬಿಟ್ಟು ಬೇತೆಗುಲ ಆತ ಎಡ್ಡೆಡು ಮನ್ಪೆರ ಆತು ಒಂದು ಅವಾದ ನಮ್ಮ ಸಪ್ತಮಿ ಯಾರು ಆರ್ಲ ಮಸ್ತ್ ಎಡ್ಡೆ ಮಂದಿರು ಅರೆನೊಂಜಿ ಮುಗ್ಧತಿರಲ್ಲ ಮಸ್ತ್ ಎಡ್ಡೆ ತೋಚ್ಪದಿರು. ಕಿಶೋರ್ ಸರ್ಲ ಅಂಚನೆ ಆರು ಕಿಶೋರ್ ಸರ್ನಲ್ಲ ಯಾನ್ ಮಲ್ಲ ಫ್ಯಾನೆ ನಮ್ಮ ಉಳಿದವ್ರ ಕಣ್ಣಂತೆಡ್ಲ ಇತ್ತಿರತ್ತೆ ಯಾರು ಅಂಚ ಆರಲ್ಲ ಮಸ್ತ್ ಎಡ್ಡೆಡ್ ಮಂದಿರು ಅಂಚನೆ ಆ ಮಾತ ಅದು ಸ್ಟೋರಿ ಲೈನ್ ಬಗ್ಗೆ ಪಾತಿರ್ಗ ಸ್ಟೋರಿ ಲೈನ್ ನಮಕ್ ಮನಸ್ಸಿಗೆ ಕೈತಲೆ ನಮ್ಮ ಊರ್ದಗುಲತೆ ಆಣ ಬೇತಗಲೆಗ್ಲ ಇಷ್ಟ ಅವನನ್ನು ದಯಪಂಡ ಐಟ್ ಅಂಚಿನ ತಿರುವು ಉಂಡು ಐಕ್ ಆತ ಮಹತ್ವ ಕೊಡ್ತಿರು ಪ್ರತಿ ತಿರುವುಗ್ಲ ಅವು ಅವಾಗ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅವೇ ಏನ್ ಕ್ಲೈಮ್ಯಾಕ್ಸ್ ತಾನೆ ಅವಾಗ ಪಂಡೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ದ ಬಟ್ ಕುಡರ ಪನಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೊಡ್ತೇ ಇರುತ್ತದೆ. ಈ ಮೂವಿಡು ಕಾಮಿಡಿದು ಅಂಚಿ ಬೇತನೆ ರಸ ಉಂಡು ಪಣ ಹಾಸ್ಯ ರಸ ಬಂದ್ಬರದೆ ಅವು ಉಂಡು ಅವಾಯ್ಬಕ ನಮಕ್ ಸಂಬಂಧದ ಬಗ್ಗೆ ಒಂಜಿ ತೋಚ್ಪೋನ ಒಂಜಿ ಎಲ್ಲಿಯ ಕ್ಲಿಪ್ ಉಂಡು. ಸೊ ಸಂಬಂಧಕ್ ಬೋಡಾಪುನ ಎಂಚಿನ ಒಂಜಿ ನಮ್ಮ ಫ್ಯಾಮಿಲಿದ ಬಗ್ಗೆ ಇಂಪಾರ್ಟೆನ್ಸ್ ತೋಚ್ಪೋನ ಒಂಜಿ ಕ್ಲಿಪ್ ಉಂಡು ಅವಾಯ್ಬಕ ಒಂಜಿ ಕಡೆಟ್ ನಮ್ಮನ ಎಂಚ ಊರದ ಆಚರಣೆ ಬಗ್ಗೆ ಉಂಡತೆ ಅವೇನು ತೋಚ್ಪದಿರು. ಸೊ ಇತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಬಂದ್ಬರತ್ತೆ ಅಂಚ ಓ ಮಾತ ಏತು ಬೋರ್ಡು ಆತೆ ಕೊಡ್ತಿರು ಈತ ಕಡೆ ಅಂತುಪ್ಪೆ ಕೆಲವೊಂದು ವಿಷಯ ಮಸ್ತ್ ಹೋಯ್ತು ಪೋಪೆ ನಮಕ್ ಓ ಮೂವಿ ಒಡೆ ಪೋನುಂಡಾ ಅತ್ರ ನಮ್ಮ ಒಂಚೂರು ಕಣ್ಣು ತೆತ್ತದ ಬೇತ ಕಡೆಗೆ ತೂಕರಂದ ಆಪುಣು ಆಣ ಪನದಲ್ಲೇ ಏತು ಬೋರ್ಡು ಮಾತ ಆತೆ ಉಂಡು. ಕಾಮಿಡಿ ಅಂತೂ ನಮಗ್ ತೂನಗೆಂದು ವೀಕ್ಷಕರೇ ಟೆಕ್ನಿಕಲ್ ಮೂವಿ ಒಂದು ಒಂಜಿ ಕ್ವೆಶನ್ ಮಾರ್ಕ್ ಬರು ಮಸ್ತ್ ಪಣ ಫುಲ್ ಆಚರಣೆದ ಬಗ್ಗೆನೇ ಉಂಡಾ ಸೀರಿಯಸ್ನೆಸ್ ಉಂಡ ಯಾನ್ ಪನದಲ್ಲೇ ಅಮೆರಿಕಡೆ ಯಾನ್ ಬೋತಿನ ಮೂವಿಗೆ ಈತು ಬೂರ್ದು ತೆಲ್ದಿನ ತೂತಿಜ್ಜಿ ಜನಕುಲು ಈದು ತೆಲ್ತುಂದಲ್ಲರ್ ಪಂಡ ಕಾಮಿಡಿ ಸೀನ್ ಅದ ಸೀರಿಯಸ್ ಸೀನ್ ಬೈದು ನಾಗಲೆ ಉಂತೇರ ಆವೊಂದಿಜ್ಜಿ ಸೀರಿಯಸ್ ಸೀನ್ ಆ ಕಾಮಿಡಿ ಸೀನ್ ದ ತೆಲಿಕೆ ಕಂಟಿನ್ಯೂ ಆವೊಂದುಂಡು. ಸೊ ಅಂಚ ಆತ್ ಕಾಮಿಡಿ ಯಾನ್ ನವೀನ್ ಡಿಪಾಡಿದ ಅನ್ನ ಆಕ್ಟಿಂಗ್ ತುಯ ಆರ್ದು ಕೊಡಂಜಿ ನಮ್ಮ ತುಳು ಸಿನಿಮಾಡ್ ಬರ್ಪುನಗುಲೆ ಮಸ್ತ್ ಜನ ಇತ್ತೇರು ಮಸ್ತ್ ಎಡ್ಡೆ ಮಂದಿರ್ ಇಡೀ ತಂಡಗು ಎಂಕ್ ನಿಗಲೆ ನೆನೆ ತಿಕ್ಕಿರೋ ಚಾನ್ಸ್ ಸಿಕ್ಕಣ ಅವೇನ ಭಾಗ್ಯನೇ ಎಂದು ಪನಲಿ ನಮ್ಮ ಇಡೀ ತುಳುನಾಡು ಮಾತ್ರ ಅತ್ತಂದೆ ಇಡೀ ಕರ್ನಾಟಕ ಅತ್ತಂದೆ ಯಾನ್ ಪನ್ಪೆ ಒಂದು ದೇಶಗಳ ಒಂದು ಒಡೆಗ್ಲ ಸೀಮಿತ ಆಯ್ರಿಗೆ ಬಲ್ಲಿ ಒಂದು ಮಸ್ತ್ ಕಡೆಗೆ ಪೋಡು ಒಂದು ನನಲ ಮಸ್ತ್ ಜನಕಲಿಗೆ ಗೊತ್ತಾವಡು ದಾಯ್ಪಂಡ ಒಂದು ಎಕ್ಸ್ಪೀರಿಯನ್ಸ್ ಒಂದೊಂಜಿ ಅನುಭವ ಒಂದೇನು ಖಾಲಿ ಪಿಕ್ಚರ್ ಇಂದ ಬಿಡ್ರೆ ಎಂಕ್ ಪಂಡ್ರೆ ಸಾಧ್ಯನೇ ಇಜ್ಜಿ ಎಂಕ್ ಏನ್ ಕಾಲ್ ಮಂದಿಪ್ಪನಾಗ ಫ್ರೆಂಡ್ ಕೇಂಡಲು ಏತು ಕೊರ್ಪ ರೇಟಿಂಗ್ ಎಂದು ಎಂಕ್ ರೇಟಿಂಗ್ ಕೊರ್ಪ ಎಂಕ್ ಏನ್ ಪನ್ಪೆ ಏನಡ ಸಾಧ್ಯ ಇಜ್ಜಿ ರೇಟಿಂಗ್ ಕೊರ್ರಿ ದಾಯ್ಪಂಡ ರೇಟಿಂಗ್ ಇಡ್ದು ಬಿಯಾಂಡ್ ಉಂದು ಅಂಚನೆ ಆನ್ ಪನ್ಪೆ ನೆಕ್ ಅವಾರ್ಡ್ ಕೊರೆ ಪನ್ನೋದಿಲ್ಲ ಎಡ್ಡೆನೆ ಆಂಡ್ ಎಂಕ್ ಏನೋಡ ಆಲ್ರೆಡಿ ಪಿಕ್ಚರ್ ಗೆನ್ನದನತೆ ಆಲ್ರೆಡಿ ಈ ತಡೆ ರೆಸ್ಪಾನ್ಸ್ ಬರೋದುಂಡು ಆಲ್ರೆಡಿ ಜನಕ್ಕಲು ಇಷ್ಟ ಅಂತಂದುಲ್ಲೇರು ಒಂಜಿ ಬಾರಿದ ಪ್ರಮೋಷನ್ ಇಜ್ಜನ್ನೆಲ್ಲ ಒಂಜಿ ಈ ಲೆವೆಲ್ಗೆ ಜನಕ್ಕಲೆ ರೀಚ್ ಆವೊಂದನ್ನು ಪಂಡ ನಮ್ಮ ಎಡ್ಡೆ ಕತೆನ್ ಯಾಪಲ ಬುಡ್ದು ಕೊರ್ಪುಜ ಅಂದೇ ಆಡ್ತತೆ. ಸೊ ಉಂದೇನ ಓವರ್ ಆಲ್ ರಿವ್ಯೂ ವೀಕ್ಷಕರೇ ಓಲಲ ಯಾನ್ ಇಂಚ ಟ್ರೈ ಮಂದಿ ನಿಗಲೆ ಸ್ಪಾಯ್ಲರ್ಸ್ ರಿವ್ಯೂ ಆವಂದಿಲೇಕ. ಸೊ ನಿಗಲ ಪೋದುತುಲೆ ಒಂಜೆಯನ್ನ ಕೋರಿಕೆದಾದ ಪಂಡ ಈ ಚಿತ್ರಕಥೆಗೂ ಈ ಫಿಲ್ಮ್ಗೆ ನಮ್ಮ ರೆಸ್ಪೆಕ್ಟ್ ಕೊರ್ಕ ಆಯ್ನಾತ ನಮ್ಮ ಇಲ್ಲದಾಗಲೆಲ್ಲ ತಂಪು ಒಂದು ಫ್ಯಾಮಿಲಿ ತೂಪುನ ಸಿನಿಮಾ ಅಗಲೆಗ್ಲ ಮಸ್ತ್ ಖುಷಿ ಆಪುಂಡು ಮಾತೆಲ್ಲ ಥಿಯೇಟರ್ ಪೋದು ನಮ್ಮ ತೂಕ ಈ ಪಿಕ್ಚರ್ನು ಓಟಿಟಿಗನ್ ಕಾಪುನ್ ಬುರ್ಚಿ ನಮ್ಮ ಪೈರೇಸಿದ ಏರ್ಲ ಪಾ ತೆರೆಗೆ ಬಲಿ ಓ ಮೂವಿಗ್ಲ ಇಜ್ಜಿ ಅಂಚ ಒಂದನ್ನ ಮೂವಿದ ರಿವ್ಯೂ ಮನಸ್ಸಿಗೆ ಮಸ್ತ್ ಕೈತಲಾಯಿನ ಮೂವಿ
ರಿಷಬ್ ಶೆಟ್ರೆ ಇರೆಗಿ ಎಂಚಿನ ಪಾನ ಇರೆಗಿ ಯಾನು ಅಮೇರಿಕದ್ದು ಒಂಜಿ ಮಲ್ಲ ನಮಸ್ತೆ ಯಾನು ಊರಿಗೆ ಬತ್ತಿನ ಬಗ್ಗೆ ಇರನಂಜೆ ಸಿಕ್ಕದೆ ಇರಡ ಪಾತಿರುಡ ಈರಪ್ಪ ಸಿಕ್ಕರ ಈರಾದು ಫೇಮಸ್ ಉಲ್ಲರಿತ್ತೇನೆ ಅಂಡ್ ಮಸ್ತ್ ಖುಷಿ ಅವನುಂಡು ದಾಲ ಪಂಡ್ರೆಗಿಜ್ಜಿ ಅಂಚನ ರೆಸ್ಪಾನ್ಸ್ ತುನ್ನಗಲ ಖುಷಿ ಅವನುಂಡು. ಸೊ ವೀಕ್ಷಕರೇ ಒಂದಿನ ಮೂವಿ ರಿವ್ಯೂ ಪೋದು ಎಕ್ಸ್ಪೀರಿಯನ್ಸ್ ಮಂದಿನ ಇಂಕ್ ನನಲಯಾನು ಅವೇ ಒಂಜಿ ಎನ್ನೊಂದಲ್ಲ ಈ ಮೂವಿ ಎಂಚಿತ್ತನಂದು. ಸೊ ಅವೇ ಒಂದಟಿ ಇಂಕ್ ನನಲೊಂಜಿ ರಡ್ಡು ದಿನ ಆ ಮೂವಿದ ಉಲಗೆ ಯಾನು ಪೋದಿಪ್ಪೆ ನಂದು. ಬಟ್ ಎನ್ನ ವಿಡಿಯೋ ಇದು ಮುಟ್ಟಾತು ಇನ್ನ ಮಾಧುರಿಗಳ ವೀಕ್ಷಕರೇ ಮಸ್ತ್ ಧನ್ಯವಾದ. ಸೊ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪುಲೆ ಯಾನಗಲ ಸಿಕ್ಕುವೆ ಬರ್ಪಿವಾರ ಮಸ್ತ್ ಬೇಗನೆ ಅದೊಂದು ಮಾಧುರಿಗಳ ಸೊಲ್ಮೆಲು ಜೈ ತುಳುನಾಡು.